ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/4/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ, ನಿಕುಲ್ನ ಈ ಬ್ರಾಹ್ಮಣ ಕುಲ ಸಂಪೂರ್ಣ ಭಿನ್ನವಾದುಂಡು. ನಿಕುಲು ಬ್ರಾಹ್ಮಣರೇ ಜ್ಞಾನಪೂರ್ಣಾದುಲ್ಲರು. ನಿಕುಲು ಜ್ಞಾನ ವಿಜ್ಞಾನ ಬೊಕ್ಕ ಅಜ್ಞಾನನು ತೆರಿಯೊಂದರು. ಪ್ರಶ್ನೆ: ವಾ ಸಹಜ ಪುರುಷಾರ್ಥೊರ್ದು ನಿಕುಲು ಜೋಕ್ಲನ ಮನಸ್ಸು ಮಾತ ಪಾತೆರೊರ್ದು ದೂರ ಒಂದು ಪೋಪುಂಡು? ಉತ್ತರ: ಕೇವಲ ಆತ್ಮಿಕ ಸೇವೆಡುಪ್ಪುಲೆ. ಏತೇತ್ ಆತ್ಮಿಕ ಸೇವೆ ಮಲ್ಪರೋ ಆತ್ ಮಾತ ಪಾತೆರೊರ್ದು ನಿಕುಲ್ನ ಬುದ್ಧಿ ಸ್ವತಃ ಲಿಪ್ತ ಒಂದು ಪೋಪುಂಡು. ರಾಜ್ಯ ಪದವಿನ ಪಡೆಪುನ ಪುರುಷಾರ್ಥೊಡು ಪುರುಷಾರ್ಥನು ಮಲ್ಪರು ಮಲ್ಪರು ಆಂಡ ಆತ್ಮಿಕ ಸೇವೆದ ಜೊತೆ ಜೊತೆಗೆ ಏರ್ನ ರಚನೆಯನ್ನು ರಚನೆ ಮಲ್ತಾರೋ ಅಕಲ್ನ ಸಂಭಾಲನೆಯನ್ನು ಮಲ್ಪೊಡಾಪುಂಡು. ಗೀತೆ: ಏರು ಬಾಬನ ಜೊತೆ ಉಲ್ಲೇರೋ ಅಕ್ಲೆಗಾದ ಜ್ಞಾನದ ವರ್ಷ. ಓಂ ಶಾಂತಿ. ಬಾಬಗ್ ಪ್ರಿಯತಮ ಪಂದುಲ ಲೆಪ್ಪೊಡಾಪುಂಡು. ಇತ್ತೆ ಬಾಬನ ಎದುರುಡು ಜೋಕ್ಲು ಕುಲ್ದೇರು. ನಿಕ್ಲೆ ತೆರಿದಂದು ಎಂಕ್ಲು ಒವ್ವೆ ಸಾಧು ಸನ್ಯಾಸಿಲ್ನ ಎದುರುಡು ಕುಲ್ದಿಜ. ಮೇರು ಜ್ಞಾನಸಾಗರ ಬಾಬಾ ಅದುಲ್ಲೇರು. ಜ್ಞಾನೊರ್ದೆ ಸದ್ಗತಿ ಆಪುಂಡು. ಜ್ಞಾನ ವಿಜ್ಞಾನ ಬೊಕ್ಕ ಅಜ್ಞಾನ ಪಂದು ಪನೊಡಾಪುಂಡು. ವಿಜ್ಞಾನ ಪಂಡ ಆತ್ಮಾಭಿಮಾನಿ ಆಪುನವು, ನೆನಪುದ ಯಾತ್ರೆಡ್ ಉಪ್ಪುನವು ಬೊಕ್ಕ ಜ್ಞಾನ ಪಂಡ ಸೃಷ್ಟಿ ಚಕ್ರನು ತೆರಿಯುವನಾದುಂಡು. ಜ್ಞಾನ ವಿಜ್ಞಾನ ಬೊಕ್ಕ ಅಜ್ಞಾನದ ಅರ್ಥನ್ಲ ಮನುಷ್ಯರು ತೆರಿಯೊಂದಿಜ್ಜೆರು. ನಿಕ್ಲಿತ್ತೆ ಸಂಗಮಿಗೆ ಬ್ರಾಹ್ಮಣರಾದುಲ್ಲರು. ನಿಕ್ಲ್ನ ಈ ಬ್ರಾಹ್ಮಣ ಕುಲ ಭಿನ್ನವಾದುಂಡು, ಐನ ಏರ್ಲ ತೆರಿಯೊಂದಿಜ್ಜೆರು. ಬ್ರಾಹ್ಮಣರು ಸಂಗಮಿಗಟ್ಟು ಉಪ್ಪೇರು ಪನ್ಪುನ ಪಾತೆರಡು ಶಾಸ್ತ್ರೊಡಿಜ್ಜಿ. ಪ್ರಜಾಪಿತ ಬ್ರಹ್ಮ ಇತ್ತುದು ಪೋತೇರು, ಅರೆಗ್ ಆದಿದೇವ ಪಂದು ಪನ್ಪೇರು ಪನ್ಪಿನನ್ ತೆರಿಯೊಂದೇರು. ಆಂಡ ಆದಿದೇವಿ ಜಗದಂಬ ಏರಾದುಲ್ಲೇರು ಪನ್ಪಿನನ್ ಪ್ರಪಂಚದಕ್ಲು ತೆರಿಯೊಂದಿಜ್ಜೆರು. ಅವಶ್ಯವಾದ ಬ್ರಹ್ಮನ ಮುಖವಂಶಾವಳಿ ಪೊಡತ್ತೆ. ಜಗದಂಬೆ ಬ್ರಹ್ಮನ ಸ್ತ್ರೀಯತ್. ಬಾಬಾ ಅಂಬೇರನ ದತ್ತು ಮಲ್ತೊನ್ವೇರು. ಎಂಚ ನಿಕುಲು ಜೋಕ್ನೆಲ್ಲ ಸಹ ದತ್ತು ಮಲ್ತೊನೆರತ್ತೆ. ಬ್ರಾಹ್ಮಣರಿಗೆ ದೇವತೆ ಪಂದು ಲೆಪ್ಪುಜೆರು. ಮುಲ್ಪ ಬ್ರಹ್ಮನ ಮಂದಿರ ಉಂಡು. ಬ್ರಹ್ಮ ಮನುಷ್ಯರತ್ತೆ. ಬ್ರಹ್ಮನ ಜೊತೆ ಸರಸ್ವತಿಲ ಉಲ್ಲೇರು, ಕೂಡ ದೇವಿಯರ್ನ ಮಂದಿರ್ಲ ಉಂಡು. ಮಾತೆರ್ಲ ಮುಲ್ಪದ ಮನುಷ್ಯರೇ ಆದುಲ್ಲೇರು. ಕೇವಲ ಒರಿಯನ ಮಂದಿರನು ಮಲ್ಪದೇರು. ಪ್ರಜಾಪಿತಗ್ ಮಸ್ತ್ ಪ್ರಜೆಕುಲು ಪೊಡತ್ತೆ. ಇತ್ತೆ ಮಾತೆರ್ಲ ತಯಾರಾದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮನ ಕುಲ ವೃದ್ಧಿ ಪಡೆಯೊಂದುಂಡು. ಮಾತೆರ್ಲ ದತ್ತು ಜೋಕ್ಲಾದುಲ್ಲೇರು. ಇತ್ತೆ ನಿಕುಲೆನ ಬೇಹದ್ದುದ ಬಾಬಾ ದತ್ತು ಜೋಕ್ಲಾದು ಮಲ್ತೊಂದೇರು. ಈ ಬ್ರಹ್ಮಲ ಸಹ ಬೇಹದ್ದುದ ಬಾಬನ ಬಾಲೆ ಆದುಲ್ಲೇರು. ಬೇರೆಗ್ಲ ಬಾಬಾ ಪಂದೆ ಬಾಬರ್ದೆ ಆಸ್ತಿ ತಿಕ್ಕುಂಡು. ಪುಲ್ಯಲ್ಲಾಯನ ನಿಕುಲೆಗ್ಲ ಸಹ ಅರೆರ್ದೆ ಆಸ್ತಿ ತಿಕ್ಕುಂಡು. ಇತ್ತೆ ಏರಡಲ ಜ್ಞಾನ ಇಜ್ಜಿದೆ ಪಂಡ ಜ್ಞಾನ ಸಾಗರ ಒರಿಯಾದುಲ್ಲೇರು. ಆ ಬಾಬಾ ಓಡೆ ಮುಟ್ಟ ಬರಪುಜರು ಅಡೆ ಮುಟ್ಟ ಏರ್ನ ಸದ್ಗತಿ ಲಾಪುಜಿ. ನಿಕುಲಿತ್ತೆ ಸದ್ಗತಿಗಾದ ಭಕ್ತಿರ್ದು ಜ್ಞಾನೊಡು ಬೈದರು. ಸತ್ಯ ಯುಗಕ್ಕೂ ಸದ್ಗತಿ ಪಂದು ಲೆಪ್ಪೊಡಾಪುಂಡು, ಬೊಕ್ಕ ಕಲಿಯುಗಕ್ಕೂ ದುರ್ಗತಿ ಪಂದು ಲೆಪ್ಪೊಡಾಪುಂಡು. ದೇಪಂಡ ರಾವಣ ರಾಜ್ಯವಾದುಂಡು. ಸದ್ಗತಿಗು ರಾಮರಾಜ್ಯ ಪಂದುಲ ಸೂರ್ಯವಂಶಿ ಪಂದುಲ ಪನೊಡಾಪುಂಡು. ಯಥಾರ್ಥವಾಯನ ಪುದರ್ ಸೂರ್ಯವಂಶಿ ಚಂದ್ರವಂಶಿ ಪಂದಾದುಂಡು. ಜೋಕ್ಲೆಗ್ ತೆರಿದಂಡು ಎಂಕುಲೆ ಸೂರ್ಯವಂಶಿ ಕುಲತಕುಲಾದುಲ್ಲ. ಕೂಡ 84 ಜನ್ಮನು ದೇತೊಂದು ಈ ಜ್ಞಾನ ಒವ್ವೆ ಶಾಸ್ತ್ರಡು ಪೆರೆ ಸಾಧ್ಯ ಇಜ್ಜಿದೆ. ಪಂಡ ಶಾಸ್ತ್ರಳು ಭಕ್ತಿ ಮಾರ್ಗಡೆ ಉಂಡು. ಮಾತಲ ವಿನಾಶ ಎರುಂಡು. ಮುಲ್ಪೊರ್ದು ಏರು ಸಂಸ್ಕಾರ ದೇತೊಂದು ಪೋಪರೋ ಅಕುಲು ಅಲ್ಪ ಮಾತೆಲ್ಲ ಮಲ್ಪೆರೆ ಸುರು ಮಲ್ಪೆರು. ಎಂಚ ನಿಕ್ಲೆಡ್ಲ ಸಹ ರಾಜ್ಯಭಾರ ಮಲ್ಪುನ ಸಂಸ್ಕಾರ ನಿಕಲ್ನ ಜೊತೆ ಬರ್ಪುಂಡು. ನಿಕುಲು ರಾಜ್ಯಭಾರ ಮಲ್ಪರು. ಬೊಕ್ಕ ವಿಜ್ಞಾನಿಲು ಆ ರಾಜಧಾನಿಡು ಬತ್ತದು ಮುಲ್ಪ ವಾ ಕಲೆನ್ ಕಲ್ತೊನುವೆರೋ ಅಲ್ಪ ಆಯ್ನ್ ಉಪಯೋಗ ಮಲ್ಪೆರು. ಅವಶ್ಯವಾದ ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿಡು ಬರ್ಪೆರು. ಅಕ್ಲೆಡ ಕೇವಲ ವಿಜ್ಞಾನದ ತಿಳುವಳಿಕೆ ಉಪ್ಪುಂಡು. ಅಕುಲು ಆ ಸಂಸ್ಕಾರವನ್ನು ದೇತೊಂದು ಪೋಪೆರು. ಅವುಲ ಸಹ ಸಂಸ್ಕಾರವಾದುಂಡು. ಪಂಡ ಅಕುಲ್ಲ ಪುರುಷಾರ್ಥ ಮಲ್ಪೆರು. ಅಕ್ಲನ ಕೈತಲು ವಿದ್ಯೆ ಉಂಡು. ಆಂಡ ನಿಕ್ಲೆಡ ಬೊಕ್ಕ ಒವ್ವೆ ವಿದ್ಯೆ ಇಜ್ಜಿ. ನಿಕ್ಲು ಬಾಬರ್ದ ರಾಜ್ಯ ಪದವಿಯನ್ನು ಪಡೆಪರು. ಉದ್ಯೋಗ ವ್ಯವಹಾರನು ಮಲ್ಪುನಕ್ಲೆಡ್ ಲ ಸಹ ಆ ಸಂಸ್ಕಾರ ಉಪ್ಪುಂಡತ್ತೆ. ಏತೊಂಜಿ ಕಿರಿಕಿರಿ ಉಪ್ಪುಂಡು. ಆಂಡ ಓಡೆ ಮುಟ್ಟವಾನ ಪ್ರಶಸ್ತಿನ ಮುಟ್ಟುಜರೋ ಅಡೆ ಮುಟ್ಟಗಲ ಗೃಹಸ್ಥನ್ ಸಹ ಸಂಭಾಲನೆ ಮಲ್ಪೊಡಾಪುಂಡು. ಇಜ್ಜಿ ಪಂದಿತ್ತನ ಜೋಕ್ಲನ ಸಂಭಾಲನೆ ಏರು ಮಲ್ಪೇರು. ಬತ್ತದ ಮುಲ್ಪನೆ ಕೊಲ್ಲುದು ಉಡ್ಪುಲೆಕ ಇಜ್ಜಿ. ಏಪ ಆ ಕಾರ್ಯೊಡು ಪೂರ್ಣ ರೀತಿಡು ಉಪ್ಪರೋ ಅಪಗ ಬಂಧನಲ ಬಿಡುಗಡೆಯಾದ ಉಪ್ಪುಂಡು ಬಂದು ಪನ್ಪೇರು. ಜೊತೆಗೆ ತಮ್ಮ ರಚನೆಯಲ್ಲ ಸಹ ಅವಶ್ಯವಾದ ಸಂಭಾಲನೆ ಮಲ್ಪೊಡಾಪುಂಡು. ಹಾ ಏರಾಂಡಲ ಮಸ್ತ್ ಎಡ್ಡೆ ಆತ್ಮಿಕ ಸೇವೆಡು ಉಪ್ಪೇರು ಬಂದಿತ್ತಂಡ ಅಕ್ಲೆರ್ದು ಮನಸ್ಸು ದೂರ ಆಪುಂಡು. ಏತ್ ಸಮಯನು ಈ ಆತ್ಮಿಕ ಸೇವೆಡು ಉಪಯೋಗ ಮಲ್ಪರೋ ಆತು ಎಡ್ಡೆ ಬಂದು ತೆರಿವ. ಪತಿತೆರದ ಪಾವನಾಪುನ ಮಾರ್ಗವನ್ನು ತೆರಿಪೇರೆ ಬಾಬಾ ಬೈದೇರು. ಐದಾವರ ಜೋಕುಲ ಸಹ ಇಂದು ಸೇವೆನು ಮಲ್ಪೊಡಾಪುಂಡು. ಪ್ರತಿ ಒರಿಯನ ಲೆಕ್ಕೊಲ್ಲ ತೂವೊಡಾಪುಂಡು. ಬೇಹದ್ದುದ ಬಾಬಾ ಕೇವಲ ಪತಿತೆರದ ಪಾವನಾಪುನ ಮತನು ಕೊರ್ಪೇರು. ಆರು ಪಾವನಾಪುನ ಮಾರ್ಗೊನೆ ತೆರಿಪವೇರು. ಒರಿ ಲೆಕ್ಕನೆ ಇಂದು ಮಾತೆಲ್ಲ ತೂವನ್ನವು ಸಂಭಾಲನೆ ಮಲ್ಪುನವು ಸಲಹೆ ಕೊರ್ಪುನವು ಮೇರ್ನ ಪಂಡ ಬ್ರಹ್ಮನ ಕರ್ತವ್ಯವಾದುಂಡು. ಶಿವಬಾಬನೆ ತೆರಿಪವೇರು. ಎನ್ನೊಟ್ಟಿಗೆ ಒವ್ವೆ ಉದ್ಯೋಗ ವ್ಯವಹಾರದ ಪಾತೆರುಣು ಕೇನೊಚ್ಚಿ ಪತಿತೆರದ ಪಾವನಾದು ಮಲ್ಪೆರೆ ಬಲೆ. ಪಂದೆ ನಿಕುಲು ಎನನ್ ಲೈದರ್. ಆಯಿನೆಡ್ದಾವರ ಯಾನ್ ಬೆರ್ನ ಮೂಲಕ ನಿಕ್ಲೆನ್ ಪಾವನಾದ್ ಮಲ್ತೊಂದುಲ್ಲೆ. ಬೆರ್ಲ ಸಹ ಬಾಬಾ ಆದುಲ್ಲೆರ್. ಬೆರ್ನ ಮತತ ಲೆಕ್ಕ ನಡಪುಲೆ. ಆರ್ನವು ಆತ್ಮಿಕ ಮತ, ಬೆರ್ನವು ಸ್ಥೂಲ ಮತವಾದುಂಡು ಮೊಕಲ್ನವು. ಬೆರ್ನ ಮಿತ್ತಲ ಏತೊಂಜಿ ಜವಾಬ್ದಾರಿ ಉಂಡು. ಆಯಿನೆಡ್ದಾವರ ಸದಾ ಈ ಪಾತೆರೊನು ಕೇನೊಂದು ಪನೊಂದುಪ್ಪೆರ್. ಎನನ್ ಒರಿಯನ ನೆನಪು ಮಲ್ಪುಲೆ ಪನ್ಪುನವು ಬಾಬನ ಆದೇಶವಾದುಂಡು. ಆಯಿನೆಡ್ದಾವರ ಶಿವಬಾಬನ ಮತರ್ದು ಮತದ ಲೆಕ್ಕ ನಡಪುಲೆ. ಒರಿ ಲೆಕ್ಕ ಜೋಕುಲು ಎಂಚಿನ ಮಾತೆನ್ ಕೇನೊಡೋ ಕೆಲಸೊಡು ಎಂಚ ನಡಪುಂಡು ಪನ್ಪುನ ಪಾತೆರೊನು ಈ ಸಾಕಾರ ಬಾಬನೊಟ್ಟಿಗೆ ಕೇನ್ಲೆ. ಬೇರು ಮಸ್ತ್ ಅನುಭವಿ ಆದುಲ್ಲೆರ್. ಮಾತೆಲ್ನ ತೆರಿಪವೆರ್ ಯಾನ್ ಇಂಚ ಮಲ್ಪೆ ಪಂದ್ ಪನ್ಪೆರ್. ಬೇರೆನ್ ತೂಲೆ ನಿಕುಲು ಬೇರೆನ್ ತೂದು ನಿಕುಲು ಕಲ್ಪೊಡಾಪುಂಡು. ಮೇರು ಕಲ್ತೊಂದುಪ್ಪೆರ್. ದೇಪಂಡ ಬೇರು ಮಾತೆರ್ದಲ ದುಂಬುಲ್ಲೆರ್. ಮಾತ ಬಿರುಗಾಳಿಲು ಸುರುಕು ಮೇರ್ನ ಕೈತಲೆ ಬರ್ಪುಂಡು. ಐನೆಡ್ದಾವರ ಬೇರು ಮಾತೆರ್ದಲ ಶಕ್ತಿಶಾಲಿ ಆದುಲ್ಲೆರ್. ಐನೆಡ್ದಾವರನೆ ಶ್ರೇಷ್ಠ ಪದವಿನ್ ಪಡೆಪೆರ್. ಮಾಯಲ ಸಹ ಶಕ್ತಿಶಾಲಿಯಾದ್ ಹೋರಾಟ ಮಲ್ಪುಂಡು. ಬೇರು ಬತ್ತುದು ಕ್ಷಣೊಟು ಮಾತೆಲ್ನ ಬುಡ್ಪವನವು ಬೇರ್ನ ಪಾತ್ರ ಉಂಡು. ಬಾಬಲ ಬೇರೆಡ್ದ್ ಈ ಕಾರ್ಯನು ಮಲ್ಪಯೆರ್. ದೇಪಂಡ ಮಲ್ತದು ಮಲ್ಪವನವರು ಶಿವಬಾಬಾತೆ. ಬೇರೆಗ್ ಸಾಕ್ಷಾತ್ಕಾರ ಆಯ್ನ ಕೂಡಲೇ ಮಾತೆಲ್ಲ ಖುಷಿ ಖುಷಿರ್ದ್ ಅರ್ಪಣೆ ಮಲ್ತು ಬಿಡಿಯೆರ್. ಯಾನ್ ವಿಶ್ವದ ಮಾಲೀಕ ಆದುಲ್ಲೆ. ಐಡ್ದಾವರ ಈ ವಿಡುಗಾಸೆದ ವಸ್ತುನು ಎಂಕುಲು ದಾಯೆಗ್ ಮಲ್ಪಡ್ ಪಂದ್ ತೆರಿಯೆರ್. ವಿನಾಶದ ಸಾಕ್ಷಾತ್ಕಾರಲ ಮಲ್ಪೆರ್. ಇಂದೆರ್ದ್ ಈ ಪರತ್ ಪ್ರಪಂಚ ವಿನಾಶ ಆಯೆರುಂಡು ಕುಡ ಎಂಕ್ಲೆಗ್ ರಾಜ್ಯ ಭಾಗ್ಯ ತಿಕ್ಕುಂಡು ಪನ್ಪುನೇನ್ ತೆರಿನ ತಕ್ಷಣ ಮಾತೆಲ್ಲ ತ್ಯಾಗ ಮಲ್ತೆರ್. ಆಯ್ನೆಡ್ದಾವರ ಇತ್ಯಂತ ಬಾಬನ ಮತತ ಲೆಕ್ಕ ನಡಪೊಡಾಪುಂಡು. ಬಾಬಾ ತೆರಿಪವೆರ್ ಎನನ್ ಒರಿಯನ ನೆನಪು ಮಲ್ಪುಲೆ. ನಾಟಕದ ಅನುಸಾರ ಭಟ್ಟಿ ಆವಡಿತ್ತುಂಡು. ಮೇರು ದಾಯೆಗ್ ಬತ್ತುದು ಸಮರ್ಪಿತ ಆಯೆರ್ ಪಂದ್ ಮನುಷ್ಯರು ತೆರಿಯೊಂದೆರೆ. ಮೇರು ಒವ್ವೆ ಸಾಧು ಸಂತರತ್ ಮೇರು ಸಾಧಾರಣವಾದುಲ್ಲೆರ್. ಈ ಬ್ರಹ್ಮ ಏರೆನ್ಲ ಗಿಡತೊಂದು ಬೈಜೆರ್. ಕೃಷ್ಣ ಚರಿತ್ರಲ ಇಜ್ಜಿ. ಮನುಷ್ಯ ಮಾತ್ರರಿಗೆ ಒವ್ವೆ ಮಹಿಮೆ ಇಜ್ಜಿ. ಮಹಿಮೆ ಮಾತಲ ಒರಿ ಬಾಬನಾದುಂಡು. ಬಾಬನೆ ಬತ್ತುದು ಮಾತರಿಗ್ಲ ಸುಖ ಕೊರ್ಪೆರ್. ನಿಕುಲ್ನೊಟ್ಟಿಗೆ ಪಾತೆರುವೆರ್. ನಿಕುಲು ಮುಲ್ಪ ಏರ್ನ ಕೈತಲ್ ಬೈದರ್. ನಿಕುಲ್ನ ಬುದ್ಧಿ ಅಲ್ಪಲ ಪೋಪುಂಡು ಮುಲ್ಪಲ ಪೋಪುಂಡು. ನಿಕ್ಲೆಗ್ ತೆರಿದುಂಡು ಶಿವಬಾಬನ ನಿವಾಸ ಸ್ಥಾನ ಪರಮಧಾಮವಾದುಂಡು. ಇತ್ತೆ ಬೆರಡ ಬೈದೆರ್. ಬಾಬಾರ್ದು ಎಂಕ್ಲೆಗ್ ಸ್ವರ್ಗದ ಆಸ್ತಿ ತಿಕ್ಕೆರುಂಡು. ಕಲಿಯುಗರ್ದು ಬೊಕ್ಕ ಅವಶ್ಯವಾದ ಸ್ವರ್ಗ ಬರ್ಪುಂಡು. ಕೃಷ್ಣಲ ಸಹ ಬಾಬಾರ್ದು ಆಸ್ತಿನ ಪಡೆದು ಪೋದು ರಾಜ್ಯಭಾರ ಮಲ್ಪೆರ್. ಇಂದೆಟ್ ಚರಿತ್ರೆದ ಪಾತ್ರಣ ಇಜ್ಜಿ. ಎಂಚ ರಾಜನ ಕೈತಲ್ ರಾಜಕುಮಾರಿ ಜನ್ಮ ಪಡೆಪೆ. ಶಾಲೆಡ್ ಓದುದು ಮಲ್ಲಾಯ ಬೊಕ್ಕ ಸಿಂಹಾಸನಾಧೀಶಾಪೆ. ಇಂದೆಟ್ ಮಹಿಮೆ ಅತ್ತಂಡ ಚರಿತ್ರೆದ ಪಾತ್ರ ಇಜ್ಜಿ. ಶ್ರೇಷ್ಠಾತಿಶ್ರೇಷ್ಠ ಬಾಬಾ ಉರಿಯಾದುಲ್ಲೆರ್. ಅರೆಗೆ ಮಹಿಮೆಯಾಪುಂಡು. ಬೇರ್ಲ ಸಹ ತಮ್ಮ ಪರಿಚಯನ್ ಕೊರ್ಪೆರ್. ಒಂಜಿ ವೇಳೆ ಯಾನ್ ಪನ್ಪೆ ಪಂದ್ ಆರು ಪಂಡೆರಡ ಬೇರ್ ತಮ್ಮ ಬಗ್ಗೆ ಪನ್ಪೆರ್ ಪಂದ್ ಮನುಷ್ಯರು ತೆರಿವೆರ್. ಈ ಪಾತೆರೊನು ನಿಕುಲು ಜೋಕುಲು ತೆರಿಯೊಂದರು. ಭಗವಂತ ಏಪಲ ಮನುಷ್ಯ ಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಆರು ನಿರಾಕಾರ ಆದುಲ್ಲೆರ್. ಪರಮಧಾಮದ ನಿವಾಸಿಯಾದುಲ್ಲೆರ್. ನಿಕುಲ್ನ ಬುದ್ಧಿ ಮಿತ್ತ್ ಪೋಪುಂಡು ಕುಡ ತಿರ್ತುಗ್ಲ ಬರ್ಪುಂಡು. ಬಾಬಾ ದೂರ ದೇಶರ್ದು ಪರದೇಶಡ್ ಬತ್ತುದು ಎಂಕ್ಲೆಗ್ ಓದದು ಪಿರ ತಿರುಗುದು ಪೋಪೆರ್. ಸ್ವಯಂ ಬಾಬಾನೆ ತೆರಿಪವೆರ್ ಜೋಕ್ಲೆ ಯಾನ್ ಒಂಜಿ ಸೆಕೆಂಡ್ ಡ್ ಬರ್ಪೆ. ತಡ ಆಪುಜಿ. ಆತ್ಮಲ ಸಹ ಸೆಕೆಂಡ್ ಡ್ ಒಂಜಿ ಶರೀರನ್ ಬುಡ್ದು ನನೊಂಜೆನ್ ಪ್ರವೇಶ ಮಲ್ಪುಂಡು. ಏರ್ಲ ಐನ್ ತೂಯೆರೆ ಸಾಧ್ಯ ಇಜ್ಜಿ. ಆತ್ಮ ಮಸ್ತ್ ಸೂಕ್ಷ್ಮವಾದುಂಡು. ಸೆಕೆಂಡ್ ಡ್ ಜೀವನ್ ಮುಕ್ತಿ ಪಂದ್ ಗಾಯನಲ ಉಂಡು. ರಾವಣ ರಾಜ್ಯಗು ಜೀವನ ಬಂಧನ ರಾಜ್ಯ ಪಂದ್ ಪನೊಡಾಪುಂಡು. ಬಾಲೆ ಜನ್ಮ ಪಡೆಯನು ಪಂದಿತ್ತಂಡ ಬಾಬಾರ್ದ ಆಸ್ತಿ ತಿಕ್ಕುಂಡು. ಅಂಚನೆ ನಿಕುಲ್ಲ ಸಹ ಬಾಬನ್ ತೆರಿಯೊಂದರು. ಬೊಕ್ಕ ಸ್ವರ್ಗದ ಮಾಲೀಕ ಆದುಪ್ಪರಾಂಡ ಐಟ್ಲ ಪುರುಷಾರ್ಥದ ಅನುಸಾರ ನಂಬರ್ ವಾರ್ ಪದವಿ ಉಂಡು. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪೆರ್. ರಡ್ಡ್ ಜನ ಅಪ್ಪ ಉಲ್ಲೆರ್. ಒರಿ ಲೌಕಿಕ ಅಪ್ಪ ನನೊರಿ ಪಾರಲೌಕಿಕ ಅಪ್ಪ. ದುಃಖೋಡು ಮಾತೆರ್ಲ ಸ್ಮರಣೆ ಮಲ್ಪೆರ್. ಸುಖೋಟು ಏರ್ಲ ಮಲ್ಪುಜೆರ್ ಪನ್ಪುನ ಗಾಯನ ಉಂಡು. ನಿಕುಲಿತ್ತ ತೆರಿಯೊಂದರು ಎಂಕುಲು ಭಾರತವಾಸಿಲೆಗ್ ಮಸ್ತ್ ಸುಖ ಉಪ್ಪುನಗ ಬಾಬನ್ ಸ್ಮರಣೆ ಮಲ್ತೊಂದು ಮಲ್ತೊಂದಿತ್ತ ಇಜ್ಜಾಂಡ್. ಐದು ಬೊಕ್ಕ ಎಂಕುಲು 84 ಜನ್ಮವನ್ನು ಪಡೆಯೊಂಡ ಆತ್ಮಡು ಪಾಪ ಬೂರುನೆರ್ದವರ ದರ್ಜೆ ಕಡಿಮೆ ಆಪುಂಡು. 14 ಕಲ ಸಂಪೂರ್ಣ ಇರಡ್ದು ಐದು ಬೊಕ್ಕ ರಡ್ಡ್ ಕಲೆಕುಲು ಕಡಿಮೆ ಆದ್ ಬುಡ್ಪುಂಡು. ಕಡಿಮೆ ಉತ್ತೀರ್ಣ ಆಪುನ ಕಾರಣ ರಾಮಗ್ ಬಿಲ್ಲು ಬಾಣನು ತೋಜಿಪವೆರ್. ಒರಿ ಲೆಕ್ಕ ಒವ್ವೇ ಬಿಲ್ಲು ಬಾಣನು ತುಂಡು ಮಲ್ತಿಜೆರ್. ಕೇವಲ ಇಂದೊಂಜಿ ಚಿಹ್ನೆನ್ ತೋಜಿಪದ್ ಬಿಡ್ತೇರ್. ಇಂದು ಮಾತ ಭಕ್ತಿ ಮಾರ್ಗದ ಪಾತ್ರ ಆದುಂಡು. ಭಕ್ತಿಡ್ ಮನುಷ್ಯರು ಏತೊಂಜಿ ತಿರುಗೊಂದುಪ್ಪೆರ್. ಇತ್ತೆ ನಿಕ್ಲೆಗ್ ಜ್ಞಾನ ತಿಕ್ಕುದು ನಾಯಿನೆಡ್ದವರ ತಿರುಗುನವು ಉಂತುದು ಪೋಪುಂಡು. ಹೇ ಶಿವಬಾಬಾ ಪಂದ್ ಪನ್ಪೆರ್. ಪನ್ಪುನವು ಲೆಪ್ಪುನವು ಶಬ್ದವಾದುಂಡು. ನಿಕುಲು ಹೇ ಶಬ್ದವನ್ನು ಪನ್ಪುಲೆಕ ಇಜ್ಜಿ. ಬಾಬಾನು ಪ್ರೀತಿಡ್ದ್ ನೆನಪು ಮಲ್ಪೊಡಾಪುಂಡು. ಬೊಬ್ಬೆ ಪಾಡ್ವಾರ್ ಪಂದಿತ್ತಂಡ ಭಕ್ತಿದ ಅಂಶ ಬತ್ತುದು ಬುಡ್ತುನು ಪಂದ್ ಅರ್ಥ ಆದುಪ್ಪುಂಡು. ಹೇ ಭಗವಂತ ಪಂದ್ ಪನ್ಪುನಲ ಸಹ ಭಕ್ತಿದ ಹವ್ಯಾಸವಾದುಂಡು. ಹೇ ಭಗವಂತ ಪಂದ್ ಪನ್ಲೆ ನೆನಪು ಮಲ್ಪುಲೆ ಪಂದ್ ಬಾಬಾ ದಾದ ಪನ್ಪೆರೆ. ಬಾಬಾ ತೆರಿಪೆರ್ ಅಂತರ್ಮುಖಿಯಾಲೆ ಎನನ್ ನೆನಪು ಮಲ್ಪುಲೆ. ಸ್ಮರಣೆನ್ ಮಲ್ಪುಲೆಕ ಇಜ್ಜಿ. ಸ್ಮರಣೆ ಪನ್ಪುನ ಶಬ್ದ ಭಕ್ತಿ ಮಾರ್ಗದ್ದಾದುಂಡು. ಇತ್ತೆ ನಿಕ್ಲೆಗ್ ಬಾಬನ ಪರಿಚಯ ತಿಕ್ಕುದು ತಿಕ್ಕಿ ಬೊಕ್ಕ ಇತ್ತೆ ಬಾಬನ ಶ್ರೀಮತಲೆಕ್ಕ ನಡಪುಲೆ. ಎಂಚ ಲೌಕಿಕ ಜೋಕುಲು ದೇಹದಾರಿ ಬಾಬನ ನೆನಪು ಮಲ್ಪೋರು ಅಂಚನೆ ಪ್ರೀತಿರ್ದಿ ಬಾಬನ ನೆನಪು ಮಲ್ಪುಲೆ. ನಿಕುಲೆ ದೇಹಾಭಿಮಾನೊಡಿತ್ತರಡ ನೆನಪುಲ ಸಹ ದೇಹದಾರಿ ಬಾಬನ ನೆನಪು ಮಲ್ಪುವೆರು, ದೇಹದಾರಿ ಬಾಬನೇ ಮಲ್ಪುವೆರು. ಪಾರಲೌಕಿಕ ಬಾಬಂತು ದೇಹಿ ಅಭಿಮಾನಿ ಆದುಲ್ಲೆರು, ಮೆರಡ ಬತ್ನಗಲ ಸಹ ದೇಹಾಭಿಮಾನಿ ಆದು ಪೂಜೆರು. ಬಾಬಾ ತೆರಿಪೇರು ಯಾನ್ ಈ ಶರೀರನು ಕೇವಲ ಬಾಡಿಗೆಯಾದ ತೊಂದೆ ನಿಕ್ಲೆಗ್ ಜ್ಞಾನವನ್ನು ತೆರಿಪಾಯರೆಗಾದಿ ನೆನ ಲೋನ್ ಆದ್ ಪಡೆತೆ. ಯಾನ್ ಜ್ಞಾನ ಸಾಗರ ಆದುಲ್ಲೆರ ಆಂಡ ನಿಕ್ಲೆಗ್ ಜ್ಞಾನವನ್ನು ಎಂಚ ತೆರಿಪಾವಡು? ಯಾನ್ ಗರ್ಭೋಡು ಪೋಪುಜಿ, ಐಡ್ದಾವರ ಎಂಚ ತೆರಿಪಾವಡು? ಎನ್ನ ಗತಿ ಮತನೆ ಭಿನ್ನವಾದುಂಡು. ಯಾನ್ ಇಂದೆಟ್ ಬರ್ಪೆ ಪಂಡ ಸಾರಿ ಮೆರಡ ಬರ್ಪೆ ಇಂದೆಲ್ಲ ಸಹ ಏರ್ಲ ತೆರಿಯೊಂದಿಜೆರು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪಂದ್ ಪನ್ಪೆರು, ಆಂಡ ಬ್ರಹ್ಮನ ಮೂಲಕ ಎಂಚ ಸ್ಥಾಪನೆ ಮಲ್ಪೆರು? ಪ್ರೇರಣೆರ್ದು ಮಲ್ಪೆರು. ಬಾಬಾ ತೆರಿಪೆವರು ಯಾನ್ ಸಾಧಾರಣ ಶರೀರಡು ಬರ್ಪೆ, ಮೇರೆಗ್ ಬ್ರಹ್ಮ ಪಂದ್ ಪುದರ್ನು ದೀಪೆ, ದೇಪಂಡ ಸನ್ಯಾಸ ಮಲ್ಪೆರತ್ತೆ. ನಿಕುಲು ಜೋಕುಲು ತೆರಿಯೊಂದರು ಇತ್ತೆ ಬ್ರಾಹ್ಮಣರ್ನ ಮಾಲೆ ತಯಾರಾಪುಜಿ, ದೇಪಂಡ ಬುರ್ದು ಪೋಪೆರು. ಏಪ ಬ್ರಾಹ್ಮಣರು ಸಂಪೂರ್ಣ ಆದ್ ಬುಡ್ಪೆರೋ ಅಪಗ ರುದ್ರ ಮಾಲೆ ಆಪುಂಡು. ಐರ್ದ ಬೊಕ್ಕ ವಿಷ್ಣುನ ಮಾಲೆಡ್ ಪೋಪೆರು. ಮಾಲೆಡ್ ಬರ್ರೆ ನೆನಪುದ ಯಾತ್ರೆ ಬೋಡು. ಇತ್ತೆ ನಿಕುಲ್ನ ಬುದ್ಧಿಡುಂಡು ಎಂಕುಲೆ ಸುರು ಸುರುಕು ಸತೋ ಪ್ರಧಾನ ಆದಿತ್ತ, ಐರ್ದೊಕ್ಕ ಸತೋ ರಜೋ ತಮುಡು ಬರ್ಪ. ಹಂಸೋ ಸೋ ಹಂದ ಅರ್ಥಲ ಉಂಡತೆ. ಓಂನ ಅರ್ಥನೆ ಬೇತೆಯಾದುಂಡು. ಓಂ ಪಂಡ ಯಾನ್ ಆತ್ಮ, ಕುಡ ಅವ್ವೇ ಆತ್ಮ ಪನ್ಪುಂಡು. ಯಾನ್ ದೇವತೆರ್ದು ಕ್ಷತ್ರಿಯ ವೈಶ್ಯ ಇಂದೆಕ್ ಅಕುಲು ಆತ್ಮನೆ ಪರಮಾತ್ಮ ಪಂದ್ ಪಂಡ್ದ್ ಬುಡ್ಪೆರು. ನಿಕುಲ ಓಂ ಬೊಕ್ಕ ಹಂಸೋ ಸೋ ಹಂನ ಅರ್ಥ ಸಂಪೂರ್ಣ ಭಿನ್ನವಾದುಂಡು. ಎಂಕುಲು ಆತ್ಮ ಆದುಲ್ಲ, ಐರ್ದು ಬೊಕ್ಕ ಆತ್ಮ ವರ್ಣೋಡು ಬರ್ಪುಂಡು. ಎಂಕುಲು ಆತ್ಮಲೆ ಸುರುಕು ದೇವತಾ ಕ್ಷತ್ರಿಯ ಆದುಲ್ಲ, ಆತ್ಮನೆ ಪರಮಾತ್ಮ ಪಂದತ್ತು ಸಂಪೂರ್ಣ ಜ್ಞಾನ ಇಜ್ಜಂದಿನ ಕಾರಣ ಅರ್ಥನೇ ಹಾಲ್ ಮಲ್ತು ಬಿಡ್ತೇರು. ಅಹಂ ಬ್ರಹ್ಮಾಸ್ಮಿ ಪಂದ್ ಪನ್ಪೆರು, ಇಂದು ಸಹ ತಪ್ಪಾದುಂಡು. ಬಾಬಾ ತೆರಿಪೇರು ಯಾನ್ ರಚನೆದ ಮಾಲೀಕಾದಂತೂ ಆಪುಜಿ. ಈ ರಚನೆದ ಮಾಲೀಕರು ನಿಕುಲಾದುಲ್ಲರು, ಇಡೀ ವಿಶ್ವಗುಲ ನಿಕುಲೆ ಮಾಲೀಕಾದುಲ್ಲರು. ಬ್ರಹ್ಮ ಪನ್ಪುನ ತತ್ವವಾದುಂಡು. ನಿಕುಲು ಆತ್ಮಲು ಈ ರಚನೆದ ಮಾಲೀಕಾದುಲ್ಲರು. ಬಾಬಾ ಇತ್ತೆ ಮಾತ ವೇದಶಾಸ್ತ್ರದ ಯಥಾರ್ಥ ಅರ್ಥನು ತೆರಿಪವೆರು. ಇತ್ತೆ ಓದೊಂದು ಉಪ್ಪೊಡಾಪುಂಡು. ಬಾಬಾ ನಿಕ್ಲೆಗ್ ಪೊಸ ಪೊಸ ಪಾತೆರನು ತೆರಿಪವೊಂದು ಉಪ್ಪುವೆರು. ಭಕ್ತಿದಾನೆ ಪನ್ಪುಂಡು, ಜ್ಞಾನದಾತ ಪನ್ಪುಂಡು. ಭಕ್ತಿ ಮಾರ್ಗಡು ಮಂದಿರನು ಕಟ್ಟಯರು, ಜಪ ತಪನು ಮಲ್ತಾರು, ಕಾಸನ್ನು ವ್ಯರ್ಥ ಮಲ್ತಾರು. ನಿಕಲ್ನ ಮಂದಿರನು ಮಸ್ತ್ ಜನ ಲೂಟಿ ಮಲ್ತೇರು. ಇಂದು ಸಹ ನಾಟಕಡು ಪಾತ್ರ ಉಂಡು. ಕೂಡ ಅವಶ್ಯವಾದ ಅಕ್ಲೆರ್ದೆ ತಿರುಗುದು ತಿಕ್ಕೊಂಡು. ಇತ್ತೆಲ ತೂಲೆ ದೂರ ದೇಶೀಯರು ವಿದೇಶಿಯರು ಏತೊಂಜಿ ಕೊರೊಂದುಲ್ಲೆರು, ದಿನ ಪ್ರತಿದಿನ ಹೆಚ್ಚೊಂದು ಉಪ್ಪೆರು. ಅಕುಲು ಏತೆನು ಮುಲ್ಪೊರ್ದು ದೆತೊಂದು ಪೋಪೆರೋ ಆತ್ ಪೂರ್ಣ ಲೆಕ್ಕವನ್ನು ಕೊರ್ಪೆರು. ಏರು ನಿಕಲ್ನ ಕಾಸನ್ನು ತಿಂದೆರೋ ಅಕ್ಲೆನು ಜೀರ್ಣ ಮಲ್ತೊಂಡ್ರೆ ಸಾಧ್ಯಜ್ಜಿ. ಭಾರತ ಅವಿನಾಶಿ ಖಂಡವಾದುಂಡತೆ. ಬಾಬನ ಜನ್ಮಸ್ಥಾನವಾದುಂಡು. ಮುಲ್ಪನೆ ಬಾಬಾ ಬರ್ಪೆರು, ಬಾಬನ ಕಂಡೊರ್ದೆ ದೆತೊಂದು ಪೋಪೆರು. ಐರ್ದವರ ತಿರುಗುದು ಕೊರಡಾಪುಂಡು. ಸಮಯಡು ತೂಲೆ ಎಂಚ ತಿಕ್ಕುಂಡು ಆ ಪಾತೆರನು ನಿಕ್ಲೆ ತೆರಿಯೊಂದರು. ವಿನಾಶವ ಸಮಯಡಾಪುಂಡು ಪಂದು ಅಕ್ಲೆಗ್ ದಾತ ತೆರಿದುಂಡು. ಸರ್ಕಾರಳ ಸಹ ಈ ಪಾತೆರನು ಒತ್ತೊನುಜಿ. ನಾಟಕಡು ನಿಗದಿಯಾದುಂಡು. ಸಾಲನು ದೆತೊಂದೆ ಉಪ್ಪೆರು. ಪಂಡ ಹಣ ಕಾಸು ಮಾತಲ ಪಿರ ತಿರುಗೊಂದುಂಡು. ನಿಕ್ಲೆ ತೆರಿದುಂಡು ಎಂಕ್ಲನ ರಾಜಧಾನಿ ಹಿಡಿದು ಮಸ್ತ್ ಕಾಸನ್ನು ದೆತೊಂದು ಪೋತೆರು. ಐನು ಕೂಡ ಪಿರ ತಿರುಗವುದುಲ್ಲೇರು. ನಿಕ್ಲೆಗ್ ಹೂವೆ ಪಾತ್ರದ ಚಿಂತೆ ಇಜ್ಜಿ. ಕೇವಲ ಬಾಬನು ನೆನಪು ಮಲ್ಪೆರೆ ಚಿಂತೆ ಉಪ್ಪುಂಡು. ನೆನಪುರ್ದೆ ಪಾಪಲು ಭಸ್ಮ ಆಪುಂಡು. ಜ್ಞಾನ ಮಸ್ತ್ ಸಹಜವಾದುಂಡು. ಇತ್ತೆ ಏರೇತು ಪುರುಷಾರ್ಥ ಮಲ್ಪೆರೋ ಆಕ್ಲೆಗ್ ಆತ ತಿಕ್ಕುಂಡು. ಶ್ರೀಮತವಂತು ತಿಕ್ಕೊಂದುಪ್ಪುಂಡು. ಅವಿನಾಶಿ ಸರ್ಜನರದು ಪ್ರತಿಯೊಂಜಿ ಪಾತ್ರನು ಪಾತ್ರಡು ಮತನು ದೆತೊನೊಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಏತು ಸಾಧ್ಯನೋ ಆತ ಸಮಯನು ದೆತೊಂದು ಈ ಆತ್ಮಿಕ ಸೇವೆ ಮಲ್ಪೊಡಾಪುಂಡು. ಆತ್ಮಿಕ ಸೇವೆದ ಸಂಸ್ಕಾರನು ಮಲ್ತೊನೊಡಾಪುಂಡು. ಪತಿತೆರನು ಪಾವನ ಮಲ್ಪುನ ಸೇವೆ ಮಲ್ಪೊಡಾಪುಂಡು. ರಡ್ಡು ಅಂತರ್ಮುಖಿಯಾದ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಬಾಯಿರ್ದು ಏ ಶಬ್ದ ಬರ್ರೆ ಬಲ್ಲಿ. ಎಂಚ ಬಾಬಗ ಅಹಂಕಾರ ಇಜ್ಜೋ ಅಂಚೆನೆ ನಿರಹಂಕಾರಿಯಾದ ಪೊಡಾಪುಂಡು. ವರದಾನ ಮನಸ ಸಂಕಲ್ಪ ಅಂಚನೆ ವೃತ್ತಿದ ಮೂಲಕ ಶ್ರೇಷ್ಠ ವೈಬ್ರೇಷನ್ದ ಸುಗಂಧ ಪರಡುನಂಚಿನ ಶಿವಶಕ್ತಿ ಕಂಬೈನ್ಡ್ ಭವ. ಎಂಚ ಇತ್ತೆತ್ತೆ ಸ್ಥೂಲ ಸುಗಂಧದ ಸಾಧನೆರ್ದು ಗುಲಾಬಿ ಶ್ರೀಗಂಧ ಅಂಚನೆ ಭಿನ್ನ ಭಿನ್ನ ಪ್ರಕಾರದ ಸುಗಂಧ ಪರಡುವರು. ಅಂಚನೆ ನಿಕುಲು ಶಿವಶಕ್ತಿ ಕಂಬೈನ್ಡ್ ಆದ ಮನಸ ಸಂಕಲ್ಪ ಅಂಚನೆ ವೃತ್ತಿದ ಮೂಲಕ ಸುಖ ಶಾಂತಿ ಪ್ರೇಮ ಆನಂದದ ಸುಗಂಧವನ್ನು ಪರಡಲೆ. ಪ್ರತಿದಿನ ಅಮೃತ ವೇಳೆ ಭಿನ್ನ ಭಿನ್ನ ಶ್ರೇಷ್ಠ ವೈಬ್ರೇಷನ್ದ ಚಿಲುಮೆದ ರೀತಿ ಆತ್ಮದ ಮಿತ್ತು ಗುಲಾಬಿ ನೀರನ್ನು ಸಿಂಪಡಿಸಲೆ. ಕೇವಲ ಸಂಕಲ್ಪದ ಆಟೋಮೆಟಿಕ್ ಸ್ವಿಚ್ ಆನ್ ಮಲ್ಪುಲೆ. ಆಪಗ ವಿಶ್ವಡು ಎಂಚಿನ ಅಶುದ್ಧ ವೃತ್ತಿದ ಸುಗಂಧ ಉಂಡು ಅವು ಸಮಾಪ್ತಿಯಾದ ಉಡ್ಪುಂಡು. ಸ್ಲೋಗನ್ ಸುಖದಾತನ ಮೂಲಕ ಸುಖದ ಭಂಡಾರ ಪ್ರಾಪ್ತಿಯಾಪುಂಡು. ಇಂದುವೆ ಅಕಲ್ನ ಪ್ರೀತಿದ ನಿಶಾನೆಯಾದುಂಡು. ಅವ್ಯಕ್ತ ಸೂಚನೆ, ಕಂಬೈನ್ ರೂಪದ ವಿಶ್ ಸ್ಮೃತಿರ್ದ್ ಸದಾ ವಿಜಯಿ ಅಲೆ. ಏತ್ ಶಕ್ತಿಯೆರ್ನ ಶಕ್ತಿ ಉಂಡೋ ಆತೆ ಪಾಂಡವೆರ್ನ ವಿಶಾಲ ಶಕ್ತಿ ಉಂಡು. ಐಕ್ ಚತುರ್ಭುಜ ರೂಪ ತೊಜಿಪವೆರ್. ಶಕ್ತಿಯೆರ್ ಬೊಕ್ಕ ಪಾಂಡವೆರ್ ರಡ್ಡ್ ಜನಲ ಕಂಬೈನ್ ರೂಪರ್ದೆ ವಿಶ್ವ ಸೇವೆದ ಕಾರ್ಯಡ್ ಸಫಲತೆ ಪ್ರಾಪ್ತಿ ಮಲ್ಪುವೆರ್. ಇಂದೆಕಾದ್ ಸದಾ ಒರಿಯಗೊರಿ ಸಹಯೋಗಿಯಾಲೆ ಜವಾಬ್ದಾರಿದ ಕಿರೀಟ ಸದಾ ಧರಿಸಾವೊಂದುಪ್ಪಡ್. ಚ ಓಂ ಶಾಂತಿ.